ಒಂದು ಪಾಂತೆ ಪಾಂತೆ ಎಂಕ್ಲೆಗ್ ಸೀರೀಸ್ ಏರು ಅಂದೆ ಒಂದು ಕಾಳು ಪಾನರ್ ನಲ್ತು ಪತ ಇದ್ದೇನೆ ಅಂದೆ ಒಂದು ಬೊಲ್ಲೆಲ್ಲ ಪಾಂತೆ ಎಲ್ಲ ಒಟ್ಟು ಕೊಂಚ 25 ಮೆಡ್ಲ್ ಮಲ್ದೇನೆ ರೆಡ್ ರೋಡ್ ಸೋಡು ಆತ್ಮೀಯ ವೀಕ್ಷಕರೇ ನಿಖಿಲ್ನ ಸಪೋರ್ಟ್ಗೂ ಉಡಲ್ದಿಂದಿನ ಸೊಲ್ಮೇಲು ನಿಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಂಗ್ಲ ಸಬ್ಸ್ಕ್ರೈಬ್ ಮಲ್ತನ ನಾನಾತ ವಿಡಿಯೋ ಮಲ್ಪರೆ ನಿಂಗ್ಲ ಉಮೇದ್ ಬರ್ಕೊಂಡು ದಿನೇಶ್ ಪಡಿವಾಳ್ರೆ ನಮಸ್ಕಾರ. ನಮಸ್ತೆ. ಬೆಳುವಾಯದ ಏರ್ಲಿಪ್ ನಕ್ಕಿದೆ ಈರ್ನ ಇಲ್ಲ ಒಟ್ಟು ಏತ್ ಇರ್ಲಿಲ್ಲ ಏಳು ಆಯ್ತು ಈ ಇರುತ್ತಾ ಪರಿಚಯ ಮಾಡಿ ನಿಮ್ಮೆ ಏರು ಒಂದು ಕಾಲೆ ಪಾನದೆ ಬೈಂದೂರು ದಂಚೆ ಪತ ಇದ್ದೇನೆ ಅಂದೆ ಏತ್ ಸಮಯ ಅಂಡ್ ಬರ್ತದೆ ಒಂದು ಕೊನತ್ತದ್ದು ಒಂಜಿ ನಾನು 4-5 ತಿಂಗಳು ಅಂದೆ ಗಿಡದಾರ ಗಿಡದಾರ ಕಮಲ ನಮನ ಬುದಾಡ್ ಗಿಡ ಅದ್ಜ ಬೇತಾಕನ ಬುದಾಡ್ ಎಂಚ ಪುರ ಪಾರ್ದನ್ ಶೋಕ್ ಪಾರ್ದನ್ ಅಂದೆ ಅಂದೆ ಎಂಚ ಬುಡಿಯರ್ನ ಗಿಡಯರ್ನ ಎಂಚ ಎಂಬೆನ ಗಿಡವರ ಮನೆತ ಜೊತೆ ಉಂಟು ರಂಗಿ ಅಂತ ಒಂದು ರಂಗೆ ಬಂದದ್ದು ಒಂದು ಕಾಲನ್ನ ಜೊತೆ ಒಟ್ಟಿಗೆ ಕಾಣತಾರೆ ಒಟ್ಟಿಗೆ ಕಾಣ ಒಂದು ಒಂಜಿ ಮೆಟ್ಲು ಮಲ್ದಂಡೆ ಅವು ನಮ್ಮನ ಮುಲ್ತ ಡಾಬಾ ಹಚ್ಚೇರ್ನಗಳ ಬುದಾಡ್ ಅಲ್ತು ಬೊಕ್ಕ ಒಂದು 4-5 ಸೆಮಿ ಮಲ್ದಂಡೆ ಒಂದುಲ ಕೋರಿ ಪಾಡ್ಪುದ ಏರುಲ ಅಂದ್ರೆ ರೆಡ್ ಏರು ಒಂದು ಐತೆ ಜೊತೆ ಕಾಲನ ಅಂದ್ ತೂ ಹೊಡಿತೆ ದಾದ ಮಣ್ಣದೆ ಅಂದ್ರೆ ABC ಪ್ಲಾನ್ ಉಂಡ ಅಂಚದಲ್ಲ ABC ಮಲ್ತದಾರ ಒಂಜಿ ABC ಇಜ್ಜಿ ಅವು ಒಂಜಿ ನರಸಿಂಹ ಶೆಟ್ಟರನ ಬುದಾಡ್ ಗಿಡ ಅದಂದ್ರೆ ರೆಡ್ ನಿಕ್ಲ ಒಟ್ಟು ಆಜಿ ಇರ್ಲೇನೆ ಒಂಜೆ ಕಂಬಳಡ್ ಕೊನತ ಹಿಂದೆ ಕಿದೆಡ್ದು ಕನದ ಗಿಡ ಒಂದು ಪಕ್ಕ ಒಂದು ಪಂಡದೆ ಪಕ್ಕು ಅಂದ್ರೆ ಒಂದು ಚಿಂಕ್ರನ ಜೊತೆ ಕೋಶರ್ತಿ ಚಿಂಕ್ರನ್ ಬಂದು ಇರುತ್ತೆ ನಾವು ತೀರ್ಂಡು ಆಯ್ತ ಜೊತೆ ಪಡೆದು ಬರ್ತಾನೆ ಒಂದು ಪಡಸಂತರು ಒಂದು ಈ ಸರಿ ಒಂಜಿ ಮೆಟ್ಲು ಮಲ್ದಂಡೆ ಅಂದೆ ಮೂಜಿ ಮಸ್ತ್ ಮೆಟ್ಲು ಮಲ್ತಾನೆ ಒಂದು ಈ ಸರಿ ಮೂಜಿ ಮೆಡ್ಲು ಮಾಡ್ತಂಡೆ ಟೋಟಲ್ ಏತ್ ಮೆಟ್ಲು ಮಾಡ್ತಂಡ ವಿಡಿಯೋ ಮಟ್ಟ ಟೋಟಲ್ ಒಂಜಿ 10-12 ಮೆಡ್ಲು ಮಾಡ್ತಂಡೆ 10-12 ಮೆಡ್ಲು ಇಂದು ದಾದ ಬುಡ್ಡಿಯರ್ನ ಎಂಚ ಒಂದು ಗಿಡವರ ಬುಡ್ರಲ್ಲ ಆಪುಂಡು ಗಿಡವರ್ಲ ಸೋಬಾವುಡು ಬರ ಎಂಚ ಸೋಬಾವುಡು ಪಾಪೊಳ್ಳೆ ತೊಂದರೆ ಇತೆ ಮಲ್ಲೆಗ್ ಆತಿಜ ಮಲ್ಲೆಗ್ ಆತನ ಇತೆ ನನ್ನ ಜೂನಿಯರ್ ಡಾಪ್ ಮಲ್ಲೆಡ್ ಗಿಡ ಪರ ಅಂತ ಅದಲ್ಲ ಪ್ಲಾನ್ ಮಲ್ಲೋಡು ತೂವೋಡು ಗಿಡವಡು ಒಂದು ಈ ಸರಿ ನಿಖಿಲ ಬುದಾರ್ಡೆ ಅಂದೆ ಒಂದು ಕೂಕ್ರೆ ಬಂದಿದೆ ಒಂದು ಕೂಕ್ರೆ ಅಂದೆ ತಾಕೋಡೆ ಪತ ಇದ್ದೇನೆ ಅಂದೆ ನಮ್ಮನ ಸಿದ್ದಕಟ್ಟೆ ತಾಕೋಡೆ ಎಂತ ಅಂತ ಜೋರ ಸ್ವಭಾವಡು ಸ್ವಭಾವಡು ಇತ್ತೆ ಈ ಸರಿ ಒಂಚೂರು ಜೋರು ಮಲ್ತೊಂದುಲ್ಲೆ ಅಂದೆ ಎಲ್ಲೆಡುಂಡು ಅಂದೆ ಏತ್ ಮೆಟ್ಲು ಮಲ್ತೆ ಈ ಸರಿ ಒಂಜಿ ಮೆಟ್ಲು ಮಲ್ತಂಡೆ ಅಂದೆ ನಿಕ್ಲೆ ಒಂಜಿ ಮೆಟ್ಲು ಮಲ್ತೇನೆ ಅಂದೆ ಲಾಸ್ಟ್ ಕಟ್ಟದ ಒಂಜಿ ಮೆಟ್ಲು ಮಲ್ತೆ ಇಂದೆಂಚ ಗಿಡಯರ್ನ ಬುಡಿಯರ್ನ ಒಂದು ಗಿಡವರ ಅಂದೆ ಒಂದು ಪಾಂತೆ ಎಂಕ್ಲೆಗ್ ಸೀರೀಸ್ ಏರು ಅಂದೆ ಅಂದ್ ಸ್ವಭಾವಡು ಪೂರ ಪಾಪೊಲ್ಲೆ ಅಂದೆ ಅಂಚ ಗುರ್ತದನ್ನಕ್ಲೆಗ್ ಒಂಚೂರು ಪಾಂತೆ ಒಲ್ಪಡದು ಬರ್ತೇನೆ ಪಾಂತೆ ನಮ್ಮನ ಮೂಲತು ಕನತ್ಯಾರ್ ಕೃಷ್ಣ ಶೆಟ್ಟಿ ಅಂದೆ 2 ವರ್ಷ ಅಂಡ್ ಬರ್ತದೆ ಈ ಸರ್ತಿಲ್ಲ ಸೀರೀಸ್ ಮಲ್ದಂಡೆ ದಾದ ಸ್ಪೆಷಾಲಿಟಿ ದಾದ ಏರುತ್ತಾ ಸ್ಪೆಷಾಲಿಟಿ ಫಿನಿಶಿಂಗ್ ಬಾರಿ ಶೋಕ್ ಮಲ್ಪುಂಡು ಸಾಲ್ಗ್ ಮಿನ್ ಜೋರು ಸಾಲ್ಗ್ ಜೋರು ಅಂದೆ ಒಂದೇರು ಸಾಲ್ಗ್ ಬಾರಿ ಶೋಕ್ ಪಾರುಂಡು ಅಂದೆ ಬುಡ್ರಲ್ಲ ಆಪುಂಡು ಗಿಡಾರ್ಲ ರೆಡ್ ಲಾಪ್ ಎಂಚ ವಾಡನ್ ಚೇಂಜ್ ಮಲ್ತೊಂಡು ಚೇಂಜ್ ಮಲ್ತೊಂಡು ಅಂದೆ ಏತ್ ಮೆಟ್ಲು ಮಲ್ತೆ ಟೋಟಲ್ ಅದು ಅಂದೆ ಒಂಜಿ 25 ಮಲ್ದನ್ 2 ವರ್ಷ ಸೀರೀಸ್ ಆಗಿ ನಿಂಬಿದೆ ಇತ್ತೆ ಮಲ್ಲಗ ಆತಂಡ ಈ ಸರ್ತಿಲ್ಲ ತಿಕ್ಕು ಈ ಸರಿಲ್ಲ ಸ್ವಭಾವಡು ಪಾಪಲ್ಲಿ ತೊಂದರೆ ದಾಲ್ ತೊಂದರೆ ಗುರ್ತನಕ್ಲೆ ಮಾತ್ರ ಒಂಚೂರು ಜೋರು ಮಾಡ್ತೀವಿ ಒಂದು ಕಾಳು ಪಾನರ್ ನಲ್ತು ಪತ ಇದ್ದೇನೆ ಅಂದೆ ಒಂದು ಬೊಲ್ಲೆಲ್ಲ ಪಾಂತೆಲ್ಲ ಒಟ್ಟು ಕೊಂಚ 25 ಮೆಡ್ಲು ಮಲ್ದೇನೆ ರೆಡ್ ರೋಡ್ ಸೋಡು ಅಂದೆ ರೆಡ್ ವರ್ಷ ಎಲ್ಲ ಕಂಟಿನ್ಯೂ ಸೀರೀಸ್ ಮಲ್ತ ಒಂದು ಬುಡ್ರ ಗಿಡಾರ ಲಾಪುಂಡು ತೊಂದರೆ ಅವೇ ಎಂಗುಲು ಕೂಳೂರುಡು ಒಂದೇನ್ ಗಿಡ ಅದು ಪಾಂತೇನ್ ಬುಡ್ದು ಮೆಡ್ಲು ಮಲ್ತೇನೆ ಟೋಟಲ್ ಅದು ಈ ವರ್ಷ ರಂಜಿ ಎಂಚ ಈ ಸರಿ ಎಡ್ಡೆ ಕಮಲ ಕೂಟ ಅಂದ್ ಬಾರಿ ಫೈಟ್ ಎತ್ತಂడి ನಮ್ಮನ ಮಕ್ಕಳು ಸುರತ್ಕಲ್ ಪಾಂಚನ್ಯ
ಅಲ್ತ ಬೊಕ್ಕ ಕಾಳು ಪಾನರ್ ಅಂಚ ಅಕ್ಲ ಪೂರ ಎಡ್ಡೆ ಎಡ್ಡೆ ಫೈಟ್ ಇತ್ತಂದು ನಿಕ್ಲ ಎರ್ಲ ಪ್ಲಸ್ ಅಂಡ ಬುಡ್ಪುನ ಪ್ಲಸ್ ಅಂಡ ಗಿಡಪುನ ಸ್ಕಿಲ್ ಪ್ಲಸ್ ಅಂಡ ಅವು ಒಂಜಿ ಟೀಮ್ ವರ್ಕ್ ಲೆಕ್ಕ ಗಿಡಪುನಾಕಲ್ಲ ಇಂಕುಲು ಚೇಂಜ್ ಮಲ್ತೊಂದಿತ್ತ ಅವರ ರಕ್ಷಿತ್ ಗಿಡ ಎನ್ನ ಅವರ ಸುದರ್ಶನ್ ಗಿಡ ಅಂತೆ ಅವರ ಆದಿಶ್ ಗಿಡ ಅಂತೆ ಎಂಚ ಬೋರ್ಡು ಸಾಲುಗು ಅಂಚ ಗಿಡ ಅಂತ ಬೊಕ್ಕ ಬುಡ್ಪುನಾಕಲ್ ಅಂಚೆನೆ ಬುಡ್ಪುನಾಕಲ್ ಬಾರಿ ಎಡ್ಡೆ ಒಳ್ಳೇದು ಅಸ್ಲಂ ಬೊಕ್ಕ ದಿವಾಕರಣ್ಣೆ ಅರ್ಜೆಂಟ್ ಶೇಖರಣ್ಣೆ ಬರ್ಪಿದ್ದೀರಿ ಅಂಚ ಬೊಕ್ಕ ಸತೀಶ್ ಬಂದಿರಿ ಲಕ್ಷ್ಮಣ್ ಅಣ್ಣೆಂದರಿದ್ದೀರಿ ಆರು ಕಂಬೈನ್ ಟೀಮ್ ಎಫರ್ಟ್ ಬಾಲೆಕಂಜಿ ಗುರುಪುರ ಕಮ್ಲೋಡು ಅಂದ್ ಅಂಚ ಇಜ್ಜಿ ಐಕ್ ಬಜಿ ಎಲ್ಲಿಯ ಕಂಜ ದಾಲ ಒಂಜಿ ವರ್ಷ ಒಂಜೆರಡು ವರ್ಷ ಮುಗ್ಲೊಟ್ಟು ಪೂರ ಸೆಟ್ ಒಂದಿಲ್ಲ ಅಂದ್ ಮುಲ್ಪ ಇತ್ತನ ಒಂಜಿ 5 ಸ್ಟಾರ್ ಕುಟ್ಟಿ ಪೋತುಂಡು ಬೊಕ್ಕ ಅವತ್ತನ ಬೊಕ್ಕ ಓ ಪೂರ ಮುಲ್ಪಡ್ದು ಪೋತುಂಡು ಈ ಕಿದ್ದೆಟ್ ಇತ್ತನ ಇರ್ಲು ಪೂರ ದುಂಬು ಪೂರ ಇತ್ತನ ಬೊಕ್ಕ ಚಿನ್ನೊಂದು ಪಂಡದ ಇರುತ್ತಂಡು ಅವು ಸುರು ತೋರ್ಷ ಅವು ಸೀರೀಸ್ ಮಲ್ದಿತ್ತ ಅವಲ ಕುಟ್ಟಿಲ್ಲ ನಾರ್ಯಾ ಕೊಡ್ತೀನಿ ಕುಟ್ಟಿಲ್ಲ ಬೆಳವಾಯಿ ಪೆರೋಡಿ ಪೊತ್ತಿಗೆ ಒತ್ತದ ಕಿದ್ದತ್ ಎದುರುಲ್ಲ ನಮ್ಮೊಟ್ಟಿಗೆ ಕೆಲವು ಜನ ಟೀಮ್ ದಾಗ್ಲು ಮಾತೆರ್ಲ ಇಜ್ಜೇರು ಅಂಚ ಬೇರೆ ಪರಿಚಯ ಇಪ್ಪು ನಿಕ್ಲೆಗೆ ಸಂತೊಣ್ಣತೆ ಪನ್ಲೆ ಈ ವರ್ಷ ರಂಜಿ ಕಂಬಳದ ಸೀಸನ್ ಎಂಚ ಅಂಡರ್ ಪಾತ್ರ ಪನ್ಲೆ ಸರಿ ಖುಷಿ ಆಂಡ್ ಗಾಡ್ಲು ಪೂರ ಖುಷಿ ಆಂಡ್ ಇರ್ ಮೂಲೆ ಇಪ್ಪರ ಎರ್ಲೆನ್ ಅಂಚ ಇರ್ ಒಂಜಿ ಫೇವರಿಟ್ ಏರು ಇತ್ತವೋ ಬೇತೆ ಓವರ್ ಕ್ಲಾಸ್ ಸೆಕೆಂಡ್ ಕೊರ ಕಲ್ತ ಪಕ್ಕಿ ಕೊರ್ಪೆನಾ ಸೆಕೆಂಡ್ ಬೆಳವಾಯಿದ ಇರ್ಲೇನೆ ಬಾರಿ ಒಂಜಿ ಮೋಕೆಡ್ ಸೋಕುಡು ತಾಂಕದ್ ಕಂಬಳಗ್ ರೆಡಿ ಮಲ್ತದ್ ಪೂರ ಮಲ್ಪುನಾರು ಇರ್ನ ಪುದರ ಪನ್ಲೆ ಗಿರೀಶ್ ಬಂದು ಏತು ವರ್ಷ ಮುಲ್ಪ ಉಳ್ಳಾರು ಯಾನ್ ಫಸ್ಟ್ ವರ್ಷ ಎತ್ತುಜಿ ಬೊಕ್ಕೊಂಜಿ ತೇತು 5 ವರ್ಷ 4 ವರ್ಷ ಅಂದ್ 83 ವರ್ಷ ಅಂದಿದೆ ಮೂಲೆ ಇಪ್ಪರ ಮೂಲಿಜ್ಜಿ ಒಲ್ಪದಾರು ಕೆಸರದ್ದೆ ಮೇರ ಕೌಶಿಕರ್ನ ಇಲ್ಲ ಅಲ್ಪದಾರು ಡೈಲಿ ಪೋದು ಬರ್ಪಾರು ಡೈಲಿ ಪೋದು ಇರೋ ದಿನಚರಿ ಚೆಪ್ಪುಂಡು ಏತ್ ಗಂಟೆ ಬರ್ಪಾರು ದಾಲಪುರ ಮಲ್ಪಾರು ಕಾಂಡಂಜಿ 6 ಗಂಟೆಗೆ ಬರ್ಪ ಸರಿ ಮತ್ತದು ಕುಡು ಪುರ ಕೊರ್ದು ಪಿದೈ ಕಟ್ಟುನೆ ಮೀ ಪಾಪನೆ ದೆಪ್ಪುನೆ ಫಸ್ಟ್ ಬತ್ತದ ಕುಡುಬುರ ಕೊರ್ಪ ಅದಕ್ಕೆ ಬೈವರ ಪಿದೆ ಕಟ್ಟುವ ಕೊಂಚ 10-15 ಗಂಟೆ ಉಳೆ ಕಟ್ಟುವ ದೇಗದು ಪುರ ಪೂರ ಜವಾಬ್ದಾರಿ ಇರ್ನ ಏತ್ ಖುಷಿ ಆವೊಂದುಂಡು ಬಂಡಾಯ್ತೆ 3 ವರ್ಷ ಸತತ ಚಾಂಪಿಯನ್ ಅವಕ್ಕೆ ಒಂಜಿ ಕ್ರೆಡಿಟ್ ಏರೆಗ್ಲ ಪೋವಡು ಎಂಚ ಆವೊಂದುಂಡು ಖುಷಿ ಆವೊಂದುಂಡು ಬೊಕ್ಕ ಎಂಗಲ್ ದನಿಕುಲ್ಲ ತೊಂದ್ರೆ ಇಜ್ಜಿ ಅರ್ಜನಲ ಒಯ್ಕಿಲ್ಲ ವಿಷಯ ಇನ್ನಲ ಬೋರ್ಡ್ ಅಂಡ ಪುರ ಪನಿವೆಟ್ಟಿಗೆ ಪೂರ ಮಲ್ಪೇರು ಅಂದ್ ಖುಷಿಟುಲ್ಲ ನೀರೆಗ್ ಮೋಕೆದ ಇರುಂದುಂಡ ಮಾತೆ ಇರ್ಲೆಲ್ಲ ಮೋಕೆನ ಐಟ್ಲ ಮೋಕೆನೆ ಅಂಡ್ ಬಾರಿ ಮೋಕೆನ ತಿಂಕ್ರಿ ಬುರ್ದು ಬೋಯಿಂಕ್ಲೆ ಪಕ್ಕು ಪಕ್ಕು ಬಾಂತೆ ಪಕ್ಕುಗಂತೆ ಒಂಜಿ ಮುಷ್ಟಿ ಜಾಸ್ತಿ ಪಾಡುವರ ಮೋಕೆನಿ ಆಯ್ ಇತ್ತನ ಖುಷಿ ಎಂಕ್ಲೆ ಆಯ್ ಕುಟ್ಟಿ ಕುಟ್ಟಿ ಇತ್ತ ಬೇತಗಡೆ ಇಟ್ಟುಂಡು 5 ಸ್ಟಾರ್ ಕುಟ್ಟಿ ದಲಜಿತ್ ಏತ್ ವರ್ಷ ಯಾನ್ ಟೀಮ್ ಸುರು ಫಸ್ಟ್ ಏರು ಕಟ್ನೆ ಆಗರ್ದಿನ್ ಚಲುಲ್ಲ ಬೊಕ್ಕ ಏರು ಸಾಂಕಾರವತ್ತ ಒಂಜಿ 2 ವರ್ಷ ಅಂಡ್ ಇರ್ಲು ಮುಲಿಪ್ಪರ ಬರೋಲಿಪ್ಪರ ಡೈಲಿ ಬರ್ಪಾರ ಇಮ್ಮೆರ್ನೊಟ್ಟಿಗೆ ಇರ್ಲ ಇಪ್ಪರ ಎಂಚ ಒಂದುಂಡು ಈ ಸರ್ತಿಲ ಚಾಂಪಿಯನ್ ಆಯರು ಖುಷಿ ಅಂಡ್ ದುಂಬಾಗ್ಲ ಪ್ರಯತ್ನ ಬರೋಡು ಸಂತೋಷ್ ಬಂದು ಎನ್ನೂರು ನಿಟ್ಟೆ ಇರ್ ಡೈಲಿ ಬರ್ಪಾರ ಬರ್ಪನಾರ ಕಂಬಳಮ್ಗೆ ಬೈ ಜೇನಿಯ ಬತ್ತಿ ದಾದ ಡ್ಯೂಟಿ ಇರೆಗ್ ಮುಲ್ಪ ಪಂಡ ಇರ್ನ ರೋಲ್ ದಾದ ಮುಲ್ಪ ಬೆಳವಾಯಿ ಟೀಮ್ ಬಿಡು ನಾನು ಇಂಜ ಕಮಲಾದ ಬರ್ಪನು ಎರ್ಲ ಬರ ಸೆಟ್ ಮಲ್ಪಾರ ಮರ ಕಟ್ಟನ ಬರ ಮಲ್ಪಾರೆ ಜನಜ್ಜಿಡ ಮರ ಕಟ್ಟುವ ಏನಮದ ರಕ್ಷೆ ಯಾನ್ ಮುಲ್ಪ ಬತ್ತದು ಮಕ್ಳಿಗೆ ರೈಲ್ ಪನ್ಪೆ ದಪ್ಪಾರ ಡೈಲಿ ಬರ್ಪಾರ ಡೈಲಿ ಇಚ್ಚಿ ಮಕ್ಳಿಗೆ ಅರ್ಜೆಂಟ್ ಇತ್ತು ನಂಚೆ ಬರ್ಪೆ ಎಂಚ ಒಂದುಂಡು ಈ ಸರ್ತಿ ಒಂಜಿ ಚಾಂಪಿಯನ್ ಆಯರು ಖುಷಿ ಉಂಡಿಟ್ಟು ನಿಂಗಳ ಪಾಂತಂಜಿ ಉಡುಪುಜಿಂದ ಇರು ಆವಡಿ ಸರಿ ಓಕೆ ಮಸ್ತ್ ಸ್ವಲ್ಪ ಬೆಳವಾಯಿ ಟೀಮ್ ದಾಕ್ಲಿಕ್ಕೆ ಪಾತಿರ್ನಿಗೆ ಈತು ಜನ ಇನಿ ಬೈದೇರು ನಮ್ಮ ಟೀಮ್ ಅಂದ್ ಒಂದ್ ಹತ್ತಂದೇ ಉಲ್ಲೇರು ಯಶ್ ಉಲ್ಲೆ ಪ್ರಬಣ್ಣ ಅಂದುಲ್ಲೇರು ಬೊಕ್ಕ ದಿವಕರಣ್ಣ ಬೊಕ್ಕ ಎರು ಮಾದಾದ್ ಬುಡ್ಪಿನೇಟ್ ಅಸ್ಲಂ ಬೊಕ್ಕ ದಿವಕರಣ್ಣ ಸತೀಶ್ ಬೊಕ್ಕ ಲಕ್ಷ್ಮಣ್ ಈತ್ ಜನ ತಂದೆ ವಿಜಯರು ಮೊಕ್ಕ ದಿನೇಶ್ ಅರುಣ್ ಅವೇ ಕೆಲವು ಪುದರ್ ಮಿಸ್ ಆದಿಪ್ಪು ಬೊಕ್ಕ ಅಂದು ಏರು ಸೆಟ್ ಮಲ್ಪರೆ ಪಾತೆರೆ ನಮ್ಮ ಟೀಮ್ ಆಕ್ಚುಲಿ ಒಂಜಿ ಏರುತ ಹೂವಂಡ ಪಾತೆರೆ ಇತ್ತಂಡ ನಮ್ಮನ ಮೈನ್ ಹರಿಯಣ್ಣ ಅಂದುಲ್ಲೇರು ಹರೀಶ್ ಹೆಗ್ಡೆ ಅಂದು ಆರು ನಮ್ಮನ ಟೀಮ್ ಒಟ್ಟಿಗೆ ಉಳ್ಳೇರು ಇಪ್ಪಲ
ಪ್ರಕಾಶ್ ಅಣ್ಣ ಅಂದುಲ್ಲೇರು ಆರು ದುಂಬ ಆರ್ಲ ಏರು ಗಿಡ ಒಂದಿತ್ತೇರು ಅಂದ ಹ್ಮ್. ಬೆಳುವಾಯ್ದ ಅಂದು ಆರತ್ತು ಮಾತಾರ್ಲ ಒಂಜಿ ಕಂಬೈನ್ ಟೀಮ್ ಎಫರ್ಟ್ ಅದು ಸತತ 3 ವರ್ಷ ಆತರ ಅಂದು ಚೀಂಕ್ರೆ ಆಯ್ ಏಪಾಗ್ಲ ಫೇವ್ರೆಟ್ ಪಂಡ ಫಸ್ಟ್ ಗೆತೊಂದು ನಮ್ಮ ಏತು ಗೆತೋನಿ ಪೆಟ್ಟಿಗೆ ನಮಕ್ ಆಕ್ಚುಲಿ ಮೆಡಲ್ ಮಲ್ತ್ ಕೊರ್ತೆ ಆಯ್ ಪರು ಪಾಡಂದೇನೆ ಮೆಡಲ್ ಮಲ್ತ್ ಕೊರ್ತೆ ಬೊಕ ಆಯ್ ಮಸ್ತ್ ಮಾತೆ ಪಂಡ ಐತೆ ಎರುಕುಲು ಜೋರ್ ಇಪ್ಪು ಆತೆ ನಮ್ಮ ಆಕ್ಚುಲಿ ಮಾತೆರ್ಲು ಪಾಪ ಇಲ್ಲ ಅವು ಮಸ್ತ್ ಪಾಪ ಇತ್ತುಂಡು ಶೇಕ್ ಹ್ಯಾಂಡ್ ಕೊರೊಂದಿತ್ತುಂಡು ಅವು ಇರೆಗ್ ಮಸ್ತ್ ಚೆನ್ನಾಗ್ ಮಾತೆರೆಗ್ಲ ಗೊತ್ತುಂಡು ಪಂಡ ಜೋಕುಲ್ ಬರಡು ದಾಲ ಮಲ್ತೊಂದಿತ್ತುಜಿ ಬೊಕ ನಮಕ್ ಗೆತೊಂದೊಂಜಿ ನೇಮ್ಲ ಮಲ್ತ್ ಕೊರ್ತುಂಡು ಸೈನ ಮುಟ್ಟಲ ಅವು ಮೆಡಲ್ ಮಲ್ತ್ ಕೊರ್ತುಂಡು ಬೊಕ ನಮ ಇಂಚ ಬಲ್ಪಾಡ್ದು ಐತೊಂಪೋಡು ದಾಲ ಇಜ್ಜಿ ಬುಡುರ್ದು ನಮ ಪೋಂದಿತ್ತುಂಡು ನಮ್ಮನ ಪಿರಾವುಡ್ಲ ಬರ್ಪುಂಡು ಅವು ಪಂಡ ಅವೆನ ಒಂಜಿ ಲಾಸ್ ಆಯ್ನ ಮಸ್ತ್ ನಮ್ಮನ ಟೀಮ್ಗು ಮಸ್ತ್ ಬೇಜಾರುಂಡು ಅವು ಕಂಬ್ಳಲ್ಲಂಚೆನೆ ನಮ್ಮ ಡ್ರೆಸ್ ಎಡ್ಡುಂಡು ಅಕ್ಲನ ಕೈತಲ್ ಮಾತ್ರ ಪೋಪುನೆ ಬೊಕ ಏರ್ಲೆ ಎತ್ತುನಲ ಪೋಪುಜಿ ನಮ್ಮ ಓಡೆ ಪೋಯಾಟಿ ಪೆರಿಯ ಬರೊಂದುಪ್ಪಿ ಅಂಚ ಆಯಂಗಿ ಪೋದು ಬೇಜಾರ್ಲ ಭಯಂಕರ ಲಾಸ್ ಅಂತೆ ಉನ್ನಾಂಡು ಇಪ್ಪುಡು ದುಮ್ಮುನಾಲ್ ಅಂಚಿನ ಬೈ ಪೂರ ಮುಟೊಂದಿತ್ತೆರ್ ಪುರ್ದಿತ್ತೆ ಪೂರ ಮೇರ್ನ ಸಂತಣ್ಣನ ಕೈತಲ್ ಪಾರ್ವಾಡ್ಪುನು ಕೂಡ ಬಲ್ಪುನು ದುಮ್ಮುನಾಂಡ ಸೈಬ್ನೆ ದುಮ್ಮುನಾಂಡ್ ಅಂದು ಕಾಂಡೆ ಪನ್ನಗ ಸಡನ್ ಕಾಂಡೆ ರಪ್ಪ ಕುಡುಪುರ ತಿಂತೆ ತಿರ್ಬಿಟ್ಟೆ ಸಡನ್ ಜರ ಬರ್ತನು ರಪ್ಪ ಡಾಕ್ಟ್ರೆ ಪುರ ತಾತ್ಯರ ಅನ್ನಿ ಪುರ ಆರ ಮಲ್ಲ ಎತ್ತಿಜೇರು ಆರ ಪೂರ ಫೋನ್ ಮಲ್ತು ಬೊಕ ಮೇರ ಅನ್ನಿ ಪೂರ ಡಾಕ್ಟ್ರೆ ಲೆತರ್ ಬತ್ತೀರ ಬಂದೇರು ಪ್ರಯೋಜನ ಇಜ್ಜಿ ಬಂದೇರು ಬೊಕ ಮೂಜಿ ಅಂಟನಗ ಡೆಡ್ ಅಂದ್ ಆತ ಎಲ್ಲಿಯ ಏಜ್ದ ಎರು ಅಂಡಲ ಐಕ್ ಪಂಡ ಮಸ್ತ್ ಬುದ್ಧಿದ ಎರು ಅಂತ ಪನೊಲಿ ಬೊಕ ಅವೆನ್ ಬುಡ್ರೆಲ ಆಪುಂಡು ಗಿಡಪರೆಲ ಒಂದಿತ್ತಿಂಡು ಫ್ಯೂಚರ್ ಒಂಜಿ ಎಡ್ಡೆ ಎರು ಅಂತ ಪನೊಲಿ ಮಾರಿ ಮಲ್ಲ ಲಾಸ್ ಅಮ್ಲಗ್ಲ ಲಾಸ್ ನೆಗ್ಲಗ್ಲ ಲಾಸ್ ಜೂನ್ 10ಕ್ ತೀರ್ದು 1 ವರ್ಷ ಅಂಡು ಒಂದೇ 20 ವರ್ಷ ಒಂಜಿ ವರ್ಷ ಆಪುಂಡು ಓಕೆ ಮಾರ್ಕೆಟ್ ಸ್ವಲ್ಪ ಮೇಲೆ ಪಾತಂದಗೆ ಥ್ಯಾಂಕ್ ಯು ಸೋ ಮಚ್ ಓಕೆ